ಒಂಜಿ ರಟ್ಟು ಕಟ್ಲೆ ತಿನ್ಕಂದು ಇರ್ಬೋದು ಕಟ್ಲೆ ಕೊರ್ಲಿ ಅಂತ ಕೇಳಿಯರು ಎದುರುಡೆ ತಿನ್ಪೇರು ಎದುರುಡೆ ತಿನ್ಪೇರು ಅಂತಂದು ಬಳಸುದಿ ಪುಣ್ಗೆ ಆಟಿಡು ಕುಲೆ ಕುಲೆಗಿ ಕುಲೆ ಎಂಕ್ಲೊಳ್ಳ ತಿಂತು ನಮುಕುಳು ಬಳಸುದೇರ ಓಡೆ ಬರ್ಪುನೆ ಬರ್ಯಾರ ಉಡಾಯ್ ಬರ್ಯಾರ ಓಡಿ ತಿನ್ನಿಯರಾಪು ಜೊತೆ ಪೊಕ್ಕಡೆ ಅನ್ಪುನೆವು ಅವು ಅರಪ್ಪಡು ಅಂತ ಬೆಚ್ಚ ಬೆಚ್ಚ ಐಕವನ್ಪುನೆ ಅಂಚಿ ತಿರ್ಗುದು ತೂ ಕಾಲು ಕುಲೆ ಬರ್ಪುನು ಕುಲೆ ಅರ್ಪುನು ಅರತ್ತು ನೆಡ್ದು ಪಕ್ಕ ಉರುಣಿ ಗಬ ಗಬ ನಿಂಗೆ ಓಳು ಮೈತಿ ದಿಪ್ಪನೆ ಸತ್ಯ ಇಂತೂ ನಾ ಪರ್ಕ ಬರ್ಕ ನಬ್ನಿ ಪರಿಯರ ಎಲ್ಲುವತಿ ಪರ್ಪು ನೋಡಿ ಅಂದು ಪರ್ಂಡ ಕರ್ಲಿಡೆ ನಾನೇ ನಕ್ಲೆ ಬರ್ಪುನು ಬುಕ್ಕ ಕುಡ ಬಂದ್ಬಿಡು ಕಮ್ಮಿದ ಮಾತ ಮಾಲ್ ಪತ ಅರ್ಪುನು ಬುಕ್ಕ ಬ್ಯಾ ಕುಲೆ ಇಡೀ ಆಯ್ತಾ ಸತ್ತೋನೆ ಹೋಯ್ತಿದ್ರಿ ದಾಳ ಪ್ರೇಜಲ್ಲಿ ಕಮ್ಮಿದೆ ಟಿಯತ್ ಸತ್ತು ಎಡ್ಡೆನ್ನ ಕೊರಿಯರ ಸಂಕಟ ಮುಕ್ಲಿ ಬೇಜಾರಾಪುನು